ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಮಾತೆರೆಗಳು ಸೊಲ್ಮೆಲು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರೆಡ್ಡೆತ್ತ ಸುತ್ತು ಮೂಜೆತ್ತ ಈ ಸಂಚಿಕೆ ನಿಗಲಿನ ಮಾತೆರನ್ನ ಆರ್ತಿ ಪಿಡ್ತಿದ ಅರಣಿಗೆದ ಉಡಲಿಡು ಎದುಕೊನೊಂದಲೆ ಬಂದಲೆ ಈ ಒಂಜಿ ಲೇಸಿಗೆ ಮಾಮಲ್ಲ ಸಹಕಾರ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ದಗಲ್ನಂದಾಂಡ ಈ ಲೇಸಿಗೆ ಬಲಾದಿಂಜ ದಿನಕುಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಸಿಟಾಡಲ್ ಡೆವಲಪರ್ಸ್ ಇದರ ವಿಶೇಷವಾದ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಕರಿನ 1 ವರ್ಷದಿಂದ ನಮ್ಮಟಿವಿದ ಮಾತಲೆ ಸಿಗ್ಲಾಕಲ್ಲ ಸಹಕಾರ ವಿಶೇಷವಾದ ನಂಗೆ ಒದಗದ ವೇದನೆ ಆಯ್ತಾ ಒಟ್ಟಿಗೂ ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ಅಮೃತ್ ನೋನಿ ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಅಂಚನೆ BA ಪ್ಲೈವುಡ್ ಮಕ್ಕಳ ಮಾತ ಸಹಕಾರ ನನವರಿಕೆ ಮಲ್ತೊಂದು ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ಇನ್ನಿತ್ತೆ ಒಂಜಿ ಲೇಸನ್ ಸುರ್ಮಲ್ಪನ ಚಿತ್ತನ ಪೊರ್ತು ಈ ಒಂಜಿ ಕಲಾ ವೇದಿಕೆಡು ಕಲಾವಿದರನ ಕಲಾ ಚಾತುರ್ಪು ನಡಪನ ಚಿತ್ತನ ಪೊರ್ತು ಅವಿನ ಲತ್ತದು ತುಂಕುದು ತೀರ್ಪು ಕೊಟ್ಟಿನ ಚಿತ್ತನ ಒಂಜಿ ಮಮಲ್ಲ ಜಬದಾರಿನ ವಹಿಸೊಂದರು ಇಡೀ ತುಳು ರಂಗಭೂಮಿ ಒಂಜಿ ಪೊರ್ತುಡು ಕಬೆಸಾದಿಡು ಸಾಧುಪುನ ಚಿತ್ತನ ಪೊರ್ತುಡು ಅವಿನ ಸರಿ ಸಾಧಿಕಂತದ್ದು ಸರ್ತ ಉಂತಾದು ಬಾರಿ ಎತ್ತರಗು ಮಿತ್ತರಗು ಮುಟ್ಟಾದಿನ ಚಿತ್ತಿನ ತುಳುನಾಡ್ದ ಇನವುಲ್ಲ ರಂಗಭೂಮಿದ ಸಾಧಕರ್ನಕುಲು ಅವು ಬೇತೆ ಇರ್ಲತ್ತು ನಿಕಲ ಮಾತೆರಗ್ಲ ಫಲವಪ್ಪು ನಂಚಿತ್ತಿನ ಇಡೀ ಲೋಕೋಗೆ ಫಲವಪ್ಪು ನಂಚಿತ್ತಿನ ನಮ್ಮ ಪೆರ್ಮೆದ ತುಳುವೇರು ಡಾಕ್ಟರ್ ದೇವದಾಸ್ ಕಾಪಿ ಗಾರ್ಡನ್ಚಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ ರಡ್ಡು ಜನಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಲ್ಡಿ ಎದುಕೊಂಡೊಂದಲೆ ಬಂತುಲೆ ಕಲಕ್ ಈತ ಜಪ್ಪರೆ ಉಲ್ಲೇರು ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟ್ಪಾಡಿ ಸಂಗತಿದಾದಂದ ಪಂಡ ಇಡೀ ಪ್ರಪಂಚನೇ ಒಂಜಿ ನಂಬಿಕೆದ ತಲ ಕಟ್ಟದ ಮಿತ್ತು ಉಂತುದುಡು ಆ ನಂಬಿಕೆ ಪನ್ಪಿನವು ಎಂಚ ಉಪ್ಪುಡು ಪನ್ಪಿನವು ಮುಖ್ಯ ಆಪುಡು ನಂಬಿಕೆ ಅವು ಮೂಲ ನಂಬಿಕೆ ಅಂದಾಂಡ ಐತ ಪಿರೌಡು ಒಂಜಿ ಸತ್ಯ ಒಪ್ಪುಂಡು ಸತ್ವ ಒಪ್ಪುಂಡು ವೈಜ್ಞಾನಿಕವಾಯಿನ ನೆಲೆಗಟ್ಟಲು ಆಯ್ತ ಪಿರೌಡು ಒಪ್ಪುಂಡು ಅಂಚಿತ್ತಿನ ಮೂಲ ನಂಬಿಕೆ ನಂಗೆ ಬೋಡೊಂದು ಒಡಿಯರು ಸ್ವಾಮಿಲೆ ಫಲ ಪನ್ಪಿನ ಪಾತ್ರ ಉಂಡು ನಂಬಿಕೆ ಮಾತಲ ಮೂಢನಂಬಿಕೆ ತೈಟು ಮೂಲ ನಂಬಿಕೆ ಪುಣ ಅಣ್ಣ ಮೂಢನಂಬಿಕೆಲ್ಲ ಉಂಡು ಐಕ್ ನಮ್ಮ ಬಲಿ ಅವರ ಬಲ್ಲಿ ಪನ್ನೊಚ್ಚಿತ್ತುನಂಜಿ ಮಲ್ಲ ಮದಿಪುನು ನಿಕಲ ದೊಂಬದಿ ಕಡೆ ಸಾರ ಬರೊಂದುಲೇರು ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟ್ಪಾಡಿದಕಲು ಅಜ್ಜಯ್ಯ ಈ ನನ್ನಲ್ಲ ಲಕ್ಕಿ ಜನ ನಿಕ್ ದಾನಿ ಗೊತ್ತು ಎನ್ನ ಬಂಗ ಅಜ್ಜಯ್ಯ ಎಂಕ ಜಿಟ್ಟೆನೆನ್ನ ಕಂಡನಿ ಆವಡು ಇದ್ದಾಯ್ತ ಮಲ್ಪ ಎಂಕ ಗೊತ್ತಜ್ಜಿ ಒಂಜನ್ಪೆ ನನ್ನ ಏನು ನಿನ್ನಡೆ ಬರ್ಪುನೆ ಆಯನ ಕೈ ಬತ್ತಂದೆ ಅವ ಅಜಯ ಈಯನ್ನ ಜೋಜ ಎನ ನೀಯ ಕಾತ್ರೋಡು యవ్వా మద్న పండ యాన్ ఏం చెప్పింది ఎంకరి అందు అజయ అజయ ఎన్న మద్న ఆయి బొక్క నిక్కు కురీత మండ కొర్పే എന്നമ്മേ ഞാൻ സാങ്കി എന്നപ്പേ ಕಾಡಿಡೆ ನನ್ನ ಪೆದ್ದಿನದಗನೆ ಪೋಯೊಲ್ಗೆ
ಅಲ್ಪಡ್ತದ ಕೊನತ್ತದೆ ನನ್ನ ಸಾಂಖ್ಯೆ ಎಂಕ ಬೋಡದು ಆಯಬೇತ ಮದಿ ಮೇನೆ ಆಯಿಜೆ ಯಾನು ಪಂಡ ನಮ್ಮೆರಿಗೂ ಜೀವ ನನ್ನ ಯಾನ್ ಮದ್ಮೆ ಅದು ಪೋಯಿಡ್ರೆಡ ಆಯನ ಊಟಲ್ ಖರ್ಚಿಂಡ ಅಜ್ಜಯ್ಯ ಆಯನ್ಲ ಈ ತೂ ನೋಡವ ದಾನ ಮುದಿಯಪ್ಪ ದಾದನೋ ಯೋಚನೆ ನಡುವತ್ತಿಲ್ಲ ಕೊಲ್ಲ ஐயா என்ன மகளுக்கு ஆணு ಗೊತ್ತಾಂಡೆ ನಮ್ಮ ಕಾಡುದ ಕಟ್ಟು ಪಿಕ್ಕರ ಪ್ರಕಾರ ಮದಿಮೆ ಅಪ್ಪನ ಆಣಲ ಪೊಣ್ಣುಲ ಒಂಜಿ ದಿನ ಕಾಡುಗೆ ಪೋದು ಒಂಜಿ ಇರಲು ಕರಿದು ಬರೋಡು ಬುಕ್ಕ ಆಣು ಒರಿಯೇ ಬುಕ್ಕ ಇರುವ ದಿನ ಕಾಡುಗೆ ಪೋದು ಅಲ್ಪಾಡ್ದು ಬನ್ನಗ ಎದುರು ಮೈತ ಏರನಾಡಲ ಗಟ್ಟಿ ಜೀವದ ಆಯ್ನ ತರೆತ ಪೊಂಡು ಕನಬಡು ಅಂಚಾಂಡ ಅಕ್ಕಲ್ನ ಮದಿಮೆ ಆತ ಅಯ್ಯ ಅಯ್ಯನೇ ಈರಡವರ ಅರಿಕೆ ಮಲ್ತೋನ್ಗ ಅಂದು ದಾದ ಪನ್ಪರಯ್ಯ ಒಂದು ಎಡ್ಡೆ ಬರ್ತು ಹತ್ತು ಮುದಿಯಪ್ಪ ಮದಿಮೆದ ನಿಶ್ಚಯ ಎಡ್ಡೆ ಎಳ್ಳೆಡು ನಡತುಜಿ ಪನ್ನ ಪೊರ್ತು ಕರಿಂಡು ಅಯ್ಯ ಆಣ್ ಎನ್ನ ನನಿಕನ ಮಗೆ ಪೂರ್ವೆ ಎಲ್ಲಿಯಡ್ದಿಂಚ ಅಕ್ಕಲು ಪುಗೆಲುಗು ಪುಗೆಲು ಒರೆಸೊಂದು ಪುಲೆತಿನಕ್ಕಳು ಪಾತೆರ ಪಾಡ್ದೆ ಇಂಚಾಂಡ ನೆಗ್ಗದಾಲ ನಿಮೃತಿಚಯ್ಯ ಅಕ್ಕಸ ದಿಂಜ ದಿಂಜಿ ಬೊಳ್ಳಿಲೆಗ್ಲ ಅಮಾಸೆ ಉಂಡು ಪರಪ್ಪುನ ನೀರುಲ ಪೊಯ್ಯೋಡು ಅಜಿದ್ ಪೋಪುಂಡು ನೆತ್ತೆರು ಪರಪ್ಪುನ ನರಮಾನಿನ ದೊಂಡೆಲ ಅಜುಂಡು ಕಡೆ ಮುದಲು ದಾಂತಿ ನಾವು ಕಡಲು
ಆಕಾಶ ಗಾಳಿ ತು ದುಂಬಗ ಕೊಡಿತೋ ಜುಜಿ ಕಡ ಸುರುವ ಬುಜಿ. ಅಯ್ಯ ಇಂಚ ವಾಕ್ ಪಾಡಾಡೆ ಅಯ್ಯ. ಜಾಮದ ಕೋರಿ ಕೆಲ್ಪನೆಗೂ ತುಂಬು ಹಕ್ಕಲನ್ನು ಕಾಡುಗ ಕಡಪೊಡ್ದು ಕೊರೋಡು. ಬಾನ ದೇವರು ನೆತ್ತಿ ತಾಗುನೆಗೂ ತುಂಬು ಹಕ್ಕಲು ಕಾಡು ಸೇರೋಡು. ಯಾನೆ ಕಚ್ಚದ ಅಟ್ಟಣೆಗೆ ಅಪ್ಪಣೆ ಕೇಂದ್ರೆ ಬತ್ತೆ ಅಂಡ ಇಂಚ ಅಂಡತ್ತೆ. ನನ್ನ ನಡಪ್ಪುನೈತ ವಾಸನೆ ಪುಟ್ಟು ನೇನು ಪಂಡೆ ಪಜ್ಜೆ ಪಜ್ಜೆಗ್ಲ ಎಚ್ಚರ ಪಡು. ನೀರೆಲ್ಲ ನಾಡೋಡಾವು ಬಿಜಕ್ರ ಜಾರ್ನಾಗ ಗಟ್ಟಿ ಉಂತೋಡಾವು. ನಮ್ಮೈನು ನಮವರಿತೋ ನೋಡು ಕಾಡ ಸುಗಿಪುನ ಮಲ್ಲಯ್ಯನ ಸುಗಿಪುಲೆ. ಅಯ್ಯ ಯಾನ್ ಪಿದಾಡುವೆ ನನ್ನ. ಮಗ ಈಲ ಬೊಳ್ಳಿಲ ಕೋಡೆ ಕಾಡುಗು ಪೋತು ಒಂಜಿರಿಲು ಕರಿದು ಬತ್ತಾರೆ. ನಿನ್ನ ಆಮೇಲೆ ಯಾನ್ಲ ಎಲ್ಲೆರಡು ದಿಂಚ ಒಟ್ಟಿಗೆ ಬಲ ತಿನ್ನಕಲು ಬಂಗ ಸುಖ ಮಾತೆಗ್ಲ ಬೆರಿಕ್ ಬೆರಿ ಸಹಾಯ ಆದಿತ್ತು ಉಂತು ನಕಲು. ನನ್ನ ಐನೆ ಈ ಮುಂದುವರಿಪೋಡು. ಹಾ ಈ ನನ್ನ ಕಾಡುಗ ಪಿದಾಡೆ ಅಲ್ಲಿ ಪಡ್ದು ಬನ್ನಗ ಎದುರು ಮೈತ ಏರನಾಂಡಲ ಗಟ್ಟಿ ಜೀವದಾಯನ ತರೆತ್ತ ಬೊಂಡು ಕನಲ ನಿಕ್ಕಿಪ್ಪುನೆ ಇರುವ ದಿನ ಮಾತ್ರ ನೆಂಪಿಪ್ಪಡೆ. ಮಾಮಣ್ಣ ಒಂದು ಎನ್ನ ಬದುಕದ ಸಾದಿ ಕಲ್ಲು ಮುಳ್ಳು ದಾಂಟದು ಯಾನು ಮುರ್ಗನಾಡೋಡು ಒಂದು ಬದುಕದ ಪಂತು ಉಂಡು ಮಲ್ತಿನ ಆಯ್ನ ಮಾನ ಕಾಪುನ ಕಜ್ಜೋ ಹಿರೇ ಮಗಲು ಎನ್ನ ಒಟ್ಟಾಪಿ ಬರ್ತುಗೋ ನಿಗುಲು ಕಾಪುಲೆ ಅಜ್ಜಯ್ಯಗ ಕೈ ಮುಗಿದು ಪಿದಾಡುವೆ. ಮಗಿ ಹಾ ದಾದ ಮಗಿ ಹಾ ದಾಲಿಜಮ್ಮ ದಾಯ್ತೆ ಅಮ್ಮ ಮಂಡೆ ಬೆಚ್ಚಡುಲ್ಲ ಅಕ್ಕಸ ತಿರ್ತುಬೂರಿ ಲೆಕ್ಕ ಮಲ್ತಂದುಲ್ಲ ನಿಕ್ಕಿಯಾನು ಮದಿಮ್ಯಾಪಿನ ಮನಸ್ಸಿಜ್ಜ ಅಂದತ ಅಂಚತ್ತು ಮಗ. ಎಲ್ಲಿ ದಿಂಚಲ ಈ ಅಪ್ಪೆ ಇಚ್ಚಂದಿನ ಬಾಲೆ ನಿನ್ನ ನೊಂಜಿ ಮದಿಮೆ ಮಲ್ತು ಕೊರಿಂಡ ಎನ್ನ ತರೆತ್ತ ದುಣ್ಣ ಜಾರಿ ಲೆಕ್ಕ ನಮ್ಮ ಕಾಡುದ ಪರಂಪರೆ ಮುಂದುವರಿಪೇರೆ ಹಾಣು ಕಾಡುக்கு போத்தே
ಅಮ್ಮ ಈ ಇಂಚ ಎತೆಗೆಟ್ಟಡ ಮಂಡೆ ಬೆಚ್ಚ ಕಮ್ಮಿ ಅವ ನಮ್ಮನ್ನು ಕಾಪುನ ಅಜ್ಜಯ್ಯೇ ನಮ್ಮನ್ನು ಬುಡುಬೇಡೆ ಈ ಉಲೈ ಬತ್ತರಟ್ಟು ತಂಜನೊಂದು ಜಪ್ಪು ಒಕ್ಕಡೆ ಜನ ಮಂಡೆ ಬೆಚ್ಚ ಪುರ ಮಲ್ತೊಂದು ಮಗ ಹಾ ಮಗ ದಾಯ್ತಾಂಡು ಈ ದಾನಿ ತರ ಬೆಚ್ಚೋಡಲ್ಲ ದಿಟ್ಟೆ పోదు 17 ದಿನ ಅಂಡು ನನ್ನಲ್ಲ ಬೈದಜೆ ಆತೇನಾ ಈ ಎಗ್ದಾಯ್ ತರ ಬೆಚ್ಚಲ್ಪ ಅಯ್ ಬರ್ಪೆ ಮಲ್ಲಕ ನಿನ್ನ ಅಮ್ಮೆಯಲ್ಲೇ ಆರುಲ್ಲ ಇಡುಲ್ಲೇರ್ ಎಂಕಾಡ ಪಾತೆರೆಂಡು మనసు ఖాళీ అనగా బంజిల ఖాళీ అదిప్పరే కాపుండు ఇది ఎనర్దావందు ఎంకాయ ಬೋಡು ಅಜಯ ಯಾನ ಅನ್ಬಿಡ್ದು ಬದುಕುಜಿ ಹೆಂಗಿ ಸಾಧಿ ತೋಜಾವಡು ಮಾಮಣ್ಣ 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 ಬಂಡಿ ಪಾತೆರದ ಲೆಕ್ಕನೆ ತಾರೆ ದರ್ತದು ಬೊಂಡು ಪಾತೈದ ತೂಲೆ ಮಾಮಣ್ಣ ಶಾಬಾಸ್ ಮಗ ಮಗ ಪೊಳ್ಳಿ ನಿನ್ನ ನಾಡೊಂದು ಕಾಡಿಗೆ ಬತ್ತಲೆ ಇಕ್ಕೆಲ್ಲ ಮಗ ಕಾಡುಗ ಅಯ್ಯೋ ಅಯ್ಯ ಕಜ್ಜ ಕೆಟ್ಟಂಡಯ್ಯ ಕಜ್ಜ ಕೆಟ್ಟಂಡು ಯಾನು ಯಾಪಳದಂಚನೆ ಕಾಡಿಡು ಪೋನಗ ದಾದನ ತಂಗದು ಬುರಿಯೇ ಅಲ್ಪನೆ ಬಿಜಕ್ರದ ರಾಶಿದ ನಡುಟಿತ್ತಿನ ಕೆಸರ್ದ ಗುಂಡಿಡು ಏರಾ ಪೊಣ್ಣು ಬಾಳೆ ದಾರೊಂದಿತ್ತಲು ಸಮಾತೂನಗ ಅವು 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 ಈರ್ನ ಮಗಲು ಬೊಳ್ಳಿಯಯ್ಯ ಬೊಳ್ಳಿ ರಡ್ಡು ಕೈಟ್ ಆ ಬಾಲೆಯಲ್ಲಿ ಕೆಸರ್ದು ಬಿತ್ತು ಓಯ್ ಬರೆದುವೆ ಆಯ್ ಜಯ ಅಯ್ಯ ನಾನು ಕಾಡದ ಜನಕ್ಲೇನು ಮಾತ ಒಟ್ಟಾದು ಆ ಬಾಲೆಂದು ತೆರ್ಪೋಡೊಂದು ಪಿರವನ್ನಗ ಏರಾ ಬಾಲೆದ ತಾರೆ ಕಾಡ್ತಿದ್ದು ಬೊಂಡುರಾಟಯ್ಯ ಅಯ್ಯ ಅಯ್ಯ ತಪ್ಪು ಮಲ್ದಿನಾಗ್ಲಿಕ್ಕೆ ಶಿಕ್ಷೆ ಕೊರಡಯ್ಯ ಅಯ್ಯ ಬಲೆ ನಮ್ಮ ಬೋಯ್ ಬೊಳ್ಳಿ ದಾದ ಮಲ್ತ ಮಗ ಬೊಳ್ಳಿ ಮದಿವೆ ತತ್ತದು ಪೋ
పోపుడు పనిపిన పోడిగెడు నడగొందిత్తే ಅಪ್ಪೆದಮಿಟ್ಟು ಕೀರು ಕಡಿದು ಬರ್ಸಲ ಬರೋದಿತ್ತಡು ಎನ್ನ ತಾಲ್ ಮೇಲ ತತ್ತುದಿತ್ತಡು ಮೂಢನಂಬಿಕೆ ಪಂಪಿನ ಕುರುಡು ಪ್ರಪಂಚಡು ಏತು ನಾಡುಂಡಲ ಎನ್ನ ಬೋಂಟೆ ತಿಕ್ಕದಿತ್ತು ಜಿ ಕಡೆಗನಗ ಕೆಸರುಡು ತಾರ್ದಿನ ರಡ್ಡು ಕೈಕುಲು ಜೀವ ಒರಿಪಾಲೆ ಬಂದು ನಟ್ಟೋದಿತ್ತ ಈ ಎನ್ನ ಅಮಸರದ ಮನಸ್ಸು ಆ ಕತ್ತಲೆಡು ಅವು ಆನನ ತರೆಣ ಪೊನ್ನನ ತರೆಣ ಪ್ರಾಣಿಲ್ಲ ತರೆಣ ಬಂದು ತೂವಂದೆ ಒಂಜೇ ಪೆಟ್ಟಿಗೆ ಕಡ್ತೆ ಪೊಂಡು ಎನ್ನ ಕೈಟ್ ಎನ್ನ ಮಾತಾಸೆಲ್ಲ ಮಸನ ಸೇರಿಡು ಬಲ್ಲೆ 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 ತ್ರಿಷಾ ವಿದ್ಯಾ ಕಾಲೇಜ್ ಕಟ್ಪಾಡಿ ಮಕ್ಕಳನ್ನ ಚಾತುರ್ ಪೊಂತು ಲೇಕಾಂಡು ಖುಷಿ ಆತ ನಂದಾಂಡ ತಾಟಿ ಬರೋಲಿ ಸೊಲ್ಮೆಲು ಒಂಜಿ ಕುಸಿತ ಸಂಗತಿ ದಾದನ್ ಮಂಡ ಈ ಒಂಜಿ ಬೆಲೆ ಬುಲಿಪಾಲೆ ಪಂಥೋಡು ನವ್ಯ ನಾಟಕಲು ಸುಮಾರು ಬರೋದುಂಡು ನವ್ಯ ನಾಟಕ ಮಲ್ಪೊಂಡುಂದಾಂಡ ಈಗ ಬೋಡ್ತಿನಾತ್ ನಮ್ಮ ತಯಾರಿ ಮಲ್ಪೊಡ ಹಾಕೊಂಡು ಬೋಡ್ತಿನಾತ್ ಸರ್ತಿ ಅವನು ಮಲ್ತದು ಬೊಕ್ಕ ಅವನು ಸುಧಾರಣೆ ಹಂಚಿತ್ತಿನ ಒಂಜಿ ಪ್ರಯತ್ನಲು ತೂಕ ನೆತ್ತ ಬಗೆಟ್ ಕೇನು ಎತ್ತೆ ಅಣ್ಣಡ ತ್ರಿಷಾ ಕಾಲೇಜ್ ಮ್ಯೂಸಿಕ್ ಕಂಪೋಸಿಷನ್ ಭಯಂಕರ ಭಾರಿ ಖುಷಿ ಆಗಿ ಮ್ಯೂಸಿಕ್ ಕಾನ್ಸೆಪ್ಟ್ಗೆ ಸರಿಯಾಯಿನ ವಾದ್ಯಗಳು ಯೂಸ್ ಮಲ್ತಿನ ರೀತಿ ಅವು ಒಂಜಿ ಬೇತೇನೆ ಒಂಜಿ ಲೋಕೋಗು ಕೊನ ಹೊಂದಿತ್ತನ ಬೊಕ್ಕ ಪ್ರತಿಯೊಂಜಿ ಕಲಾವಿದರನ್ನ ಅಭಿನಯ ಲಾಯ್ಕಿತ್ತನ ಒಂಥ ಡೆಲಿವರಿ ಎಂಕ್ ಮಸ್ತ್ ಸ್ಲೋ ತಲೆ ಕಾಂಡು ಮಸ್ತ್ ಸ್ಲೋ ಪೋಯ್ಲೆ ಕಾಂಡು ಇನ್ನೊಂಚೂರು ಪಕ್ಕ ಮಲ್ತದಂದ್ರೆ ಡೈಲಾಗ್ ಒಂಚೂರು ಪೊಣ್ಣನ ಪಾತ್ರ ಫಸ್ಟ್ ಮಲ್ಪುನ ಮಲ್ದರ ದುಂಬು ನೆಟ್ ಫಸ್ಟ್ ಅವೇ ಗೊತ್ತಾವಂದಿತ್ತನೆ ಮಸ್ತ್ ಡೆಲಿವರಿ ಸ್ಲೋ ಆತನೆ ಬೊಕ್ಕ ವಿನ್ಯಾಸ ಐಕ್ಯಾನು 10 ಮಾರ್ಕ್ ಕೊರ್ಪೇನಿಕ್ಲಿಗೆ ಅವು ಭಾರಿ ಶೋಕು ಅವು ಪ್ರಸ್ತುತ ಮಲ್ದಿನ ರೀತಿ ತೆರೆ ಬರ್ಪಿನ ರೀತಿ ಪೋಪಿನ ರೀತಿ ಸೆಟ್ಸ್ ನಿಕ್ಲೆ ಅವು ಭಾರಿ ಅಚ್ಚುಕಟ್ಟಾದಿತ್ತನೆ ಬೊಕ್ಕ ಸ್ಮೋಕ್ದ ನಡುಟು ಡೈಲಾಗ್ ಡೆಲಿವರಿ ಬೊಕ್ಕ ಪ್ರತಿಯೊರಿ ಅನ್ನಲ್ಲ ಕಾನ್ಸೆಪ್ಟ್ ಎಡ್ಡೈತನೆ ಒಂಜಿ ನವ್ಯ ನಾಟಕದ ಟಚ್ ಅವೇ ಬರೋದುಂಡು ನವೀನನ್ನೇ ಪನ್ಲೆಕ್ಕನೆ ಅವು ಗುಡ್ ಎಡ್ಡೆ ಚಿಂತನೆ ಅವು ಐಟ್ ಮಸ್ತ್ ಕಲ್ಪೆರ್ ತಿಕ್ಕೊಂಡು ಬೊಕ್ಕ ಡೈಲಾಗ್ ಡೆಲಿವರಿ ಒಂಜೊಂಜಿ ಪೇಜ್ ಇಪ್ಪುಂಡು ಬರೋರ ಉಚ್ಚಾರ ಪ್ರತಿಯೊರನ್ನೆಲ್ಲ ಉಚ್ಚಾರ ಕರೆಕ್ಟ್ ಇತ್ತನೆ ಮಾತೆಲ್ಲ ಸರಿ ಇತ್ತನೆ ಪ್ಲಸ್ ಒಂತೆ ಡೈಲಾಗ್ ಡೆಲಿವರಿ ಮಸ್ತ್ ಸ್ಲೋ ಆಂಡ್ ಇಂಕ್ ತೋಜುಂಡು ಓವರಾಲ್ ಗುಡ್ ಎಡ್ಡೆ ಶೋ ಲೈಕ್ ಮಾಡ್ತಾರೆ ಗುಡ್ ಸೊಲ್ಮೆಲು ಒಂದು HS ವೆಂಕಟೇಶ್ ಮೂರ್ತಿನ ಕಥೆ ಇದೆ ಮದುವೆ ಹೆಣ್ಣು HS ವೆಂಕಟೇಶ್ ಮೂರ್ತಿ ನಮ್ಮ ಕನ್ನಡದ ಪುಗಾರ್ತದ ಸಾಹಿತಿ ಅವ್ರನ್ನ ಕೃತಿ ಒಂದು ವಿಜಯಣ್ಣ ಗುಡ್ ಲಕ್ ನಮಸ್ತೆ
ಆರು ಪಣ್ಣ ಪೂರ ಅಭಿಪ್ರಾಯ ಎನ್ನಲ್ಲವೇ ಎಂಚಿನ ಉಂಟ ಹಿನ್ನೆಲೆ ಸಂಗೀತ ಭಾರಿ ಎಡ್ಡೆತ್ತಲ್ಲ ಎತ್ತು ಮೂಡ ಆತು ಹಿತಮಿತವಾದ ಕೊಡ್ತಾರೆ ಇಂದಿಲ್ಲ ರಂಗವಿನ್ಯಾಸಲ ಪ್ರಾಪರ್ಟೀಸ್ ಮೇಕಪ್ ಪೂರ ಸೂಪರ್ ಒಂಜೇ ಒಂಜಿ ಮೈನಸ್ ಪಂಡ ಡೈಲಾಗ್ ಸ್ಲೋ ಆಂಡ್ ಒರಿಯನ ಮಾತ್ರ ಹೆಂಗೆ ಪರ್ಫೆಕ್ಟ್ ಏರ್ನ ನಮ್ಮ ಅಮ್ಮೇರು ಪಾಡ್ದಿರತ್ತೆ ಪೊಣ್ಣನ ಅಮ್ಮೇರು ಪಾಡ್ದೀನಿ ಧೀರಜ್ನ ಮಾತ್ರ ಒಂದೈತಿ ಬಕ್ಕ ಪೂರ ಪಾತ್ರದಲ್ಲ ಸ್ಲೋ ಆನ್ ಡೈಲಾಗ್ ಸ್ಪೆಷಲಿ ಯಾರು ಒಂಜಿ ಬತ್ತು ಪನ್ಪಿರತ್ತೆ ಕಾಡಿಡು ನಾಂಡ ಇಂಜಿನ ಬಾಡಿ ಅರ್ನ ಮಸ್ತ್ ಸ್ಲೋ ಆಂಡ್ ಬೊಕ್ಕ ಮೇರು ಯೋಗಿ ಕುಲ್ಲು ಇರತ್ತ ಮಧ್ಯಡ್ ಅರ್ನ ಡೈರೆಕ್ಟ್ರ ಅರ್ನ ಡೆಲಿವರಿ ದಾಯಗ ಅಂಚದಿಯರ್ ಡೈಲಾಗ್ದ ಅಂಚನೆ ಬೋರ್ಡ್ ದೀನ ಎರಡು ಅಂಚೆ ಆಪೋಜಿ ಮಿಸ್ಟೇಕ್ ಹುಡುಗಿ ಫಸ್ಟ್ ಟೈಮ್ ಮಲ್ಪನು ಅರ್ನ ಡೆಲಿವರಿ ಒಂಚೂರು ಸ್ಕೂಲ್ದ ಒಂದು ಟೈಪ್ ರಿಹರ್ಸಲ್ ಇರ್ದು ಒಂತೆ ಬೆಟರ್ ಧೀರಜ್ ಪರ್ಫೆಕ್ಟ್ ಧೀರಜ್ ಬೆಸ್ಟ್ ಆ್ಯಕ್ಟರ್ ಓ ಪಾತ್ರ ಕೊರಂಡಲ್ಲ ಎನ್ನ ಫೇವ್ರೇಟ್ ಆ್ಯಕ್ಟರ್ ಧೀರಜ್ ಪರ್ಫೆಕ್ಷನ್ ಬಾಡಿ ಲ್ಯಾಂಗ್ವೇಜ್ ಅವಡ ಡೈಲಾಗ್ ಆರ್ನ ಒಂದು ಪೂರ ಹಿಂಗೆ ಖುಷಿ ಆಪಿನ ವೇಷಭೂಷಣ ಹಿನ್ನೆಲೆ ಸಂಗೀತ ಡೈರೆಕ್ಟ್ರಿನ ಪ್ರಯತ್ನ ಪೂರ ಒಪ್ಪುವೆ ಡೈಲಾಗ್ ಡೆಲಿವರಿ ಮಾತ್ರ ಮಸ್ತ್ ಸ್ಲೋ ಮಂಡ ಸ್ಲೋ ಮಸ್ತ್ ಪಾಸ್ ಮಸ್ತ್ ಗ್ಯಾಪ್ ಒಂದು ಆಯ್ರಬಲ್ಲಿ ಅವಲ ಈ ನಿಖಲ ತಂಡೋಡ್ದು ಎಂಕ್ಲು ಮಸ್ತ್ ಪ್ರತಿ ನೆಟ್ಟು ಎಂಕ್ಲು ನಿರೀಕ್ಷೆ ಮಾಡ್ತಂದಿಲ್ಲ ದಯಮಾಡಿ ಎಂಕ್ಲೆ ಖುಷಿ ಕೊರ್ಪುನ ಅಂಚಿನ ಒಂಜಿ ಟೀಮ್ ನಿಕಲ್ಲ ನೆಕ್ಸ್ಟ್ಗೆ ಕರೆಕ್ಟ್ ಮಾಡ್ಪಲೆ ಸೊಲ್ಮೇಲು ತೀರ್ಪುಗಾರರು ಗಮನವಂತಿನ ಕಲಾವಿದರಿಗೆ ಅಂಚನೆ ಅಂಕ ಜಾಹೀರಾತು ಕೊಡ್ತೀವಿ ಒಂಜಿ ಲೇಸನ್ ದುಂಬು ಕಡಪಡೊಂದು ಪುನಚ್ಚಿದ ನಮ್ಮ ಮಾತಾ ಪ್ರಾಯೋಜಕರಿಗೆ ತಾಂತ್ರಿಕ ವರ್ಗದ ಕಲೆಗೆ ತುಯಿನ ನಿಕಲೆಗೆ ಮಾತೆರೆಗಳ ಒಂಜೆ ಪಾತ್ರಕ್ಕೂ ಸೊಲ್ಮೆನ್ ಪನೊಂದು ಇನಿತಯ್ಯ ಗೆಡದಾಕಪ್ಪ ಸೊಲ್ಮೇಲು ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗು ತೆರಾಣ ದಿಂಜಾ ದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಾಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲಾ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು.